ಹಾಯ್ ಯಾನ್ ಮಲ್ಲಿಕಾ ಯಾನಿನಿ ಅರಿತ ರೊಟ್ಟಿ ಎಂಚ ಮಲ್ಪುಂದು ನಿಗಲಕ್ಕೆ ತೋಜಾವೆ. ಅರಿತ ರೊಟ್ಟಿ ಮಲ್ಪರೆ ಏನೇನಗೆ ತೊಂದೆಲ್ಲ ಪನ್ಪೆ. ಫಸ್ಟ್ ಒಂಜಿ ಕಡಾಯಿಗೆ ತೊಂದು ಒಂಜಿ ಕಡಾಯಿಗೆ ಮೂಜಿ ಕಪ್ಪುದಾತೆ ನೀರು ಪಾಡ್ದೆ. ನೀರು ಸರಿಯಾದಿತ್ತೆ ಕೊದ್ದೊಡು ಒಂದೇ ಕಪ್ಪುಡೆಯನ್ನು ಮೂಜಿ ಕಪ್ಪು ನೀರಿಗೆ ತೊಂದಿನಿ. 2 ಕಪ್ಪು ಅರಿತ ಹಿಟ್ಟಿಗೆ ತೊಂದೆ. ಮತ್ತೆ ಒಂದೇ ಕ್ಯಾನ್ ರುಚಿಗೆ ಬೋಡಾಯಿನದ್ದು ಉಪ್ಪು ಪಾಡುವೆ. ಬೊಕ್ಕ ಒಂಜಿ ಚಮಚದ ಒಂಜಿ ಎಣ್ಣೆ ಪಾಡೋಡು ಒಂಚೂರು ಅದಾಗಿ ಇಟ್ಟು ಲಾಯ್ಕ ಅದು ಬರ್ಪುಂಡು. ಇದನ್ನಕ್ಕೆ ಎಣ್ಣೆ ಪಾಡುವೆ. ಸರಿ ನೀರು ಕೊದ್ದೆಡು ನೀರು ಕೊದ್ದೊಂದುಂಡು. ಆ ಕೊದ್ದೊಂದಿತ್ತಿನ ನೀರಿಗೆ ಏನಿತ್ತೆ ಹಿಟ್ಟನ್ನು ಪಾಡುವೆ. 2 ಕಪ್ಪುಗೆ ತೊಂದೆ ಹಿಟ್ಟು. ಒಂದನ್ನು ಸರಿಯಾದ ಮಿಕ್ಸ್ ಮಲ್ಪುಗ ನಮ್ಮ ಗ್ಯಾಸ್ ಒಂಚೂರು ಸ್ಲೋ ದೀವೋಡು ಸರಿಯಾದ ಒಂದೇನು ಮಿಕ್ಸ್ ಮಲ್ಪೋಡು. ಮೂಜಿ ಕಪ್ಪು ನೀರಿಗೆ 2 ಕಪ್ಪು ಹಿಟ್ಟು ಸರಿ ಹಾಕೊಂಡು ಸರಿಯಾದ ಮಿಕ್ಸ್ ಆತಣದ್ದು ಮುಂದೇನು ಯಾನೊಂಚಿ 10 ನಿಮಿಷ ಬಾಯಿ ಮುಚ್ಚಿದ್ದು ದೀಪೆ ಸರಿಯಾದ ನೀರು ಪೂರ ಒಯ್ತೊಂಡ್ರೆ ಹಿಟ್ಟು ಬಕ್ಕವು ಚಪ್ಪೆಲ್ಲ ಆವಡು. ಮತ್ತೆ ಒಂದು ಚಪ್ಪೆ ಒಂದು ಬೈದುಂಡು ಸರಿಯಾದ ನಮಕ್ ಏತ್ ಹಾಕೊಂಡು ಅದು ಸರಿಯಾದ ಹಿಟ್ಟನ್ನು ಒಂದೇನು ಸರಿ ಹದ ಮಲ್ತಿಗೆತ್ತು ನೋಡು. ಒಂಚ 5 ನಿಮಿಷ ಗೆತ್ತು ನೋಡು. ಇದೊಂದು ಸರಿಯಾದ ಹಿಟ್ಟು ಅದಾತಂಡು ಇತ್ತ ಹಿಟ್ಟು ಒಂಜಿ ವೇಳೆ ನೀರು ಅಂಡ ಆಯ್ಕೊಂತೆ ಬಜ್ಜಿ ಹಿಟ್ಟು ಪಾಡೋನಲ್ಲಿ ಇದನ್ನು ಒಂಜೊಂಜಿ ಉರುಂಡೆ ಮಲ್ಪೆ. ಹಿಟ್ಟು ನೀರಂದು ತೋಚಿಂಡ ಮಾತ್ರ ಹಿಟ್ಟು ಪಾಡ್ಲೆ ಚಿನ್ನ ಪಾಡೋಡ್ಚಿ ನಂತೆ ಮಾತ ಉರುಂಡೆ ಮಲ್ತೆ ಅನ್ಗೆತ್ತುನುವೆ ಪೂರ ಉರುಂಡೆ ಮಲ್ತಿಗೆ ತಂದೇನು. ಇತ್ತೆ ಒಂಜೇನು ಪ್ಲಾಸ್ಟಿಕ್ದ ತೊಟ್ಟೆಗೆ ತಂದೆ ಎಣ್ಣೆದ ಈಚೆ ನೀತ ಹೋಯ್ತೆಲ್ಲ ತೊಟ್ಟೆ ಇತ್ತಿನೇನು ಗೆತ್ತಂದು ಅದಕ್ಕೆ ಒಂಚೂರು ಎಣ್ಣೆ ಪೂಜುವೆ. ಇತ್ತೆ ಎಣ್ಣೆಗೆ ಒಂಚೂರು ಉರುಂಡೆ ತೀದು ಇದನ್ನು ಲಾಯ್ಕ್ ಮಲ್ತದಿತ್ತನ್ನು ಲಾಟುವೆ. ಇತ್ತೆ ನೆಕ್ಲ ಎಣ್ಣೆ ಪೂಜೋಡು ಲಾಯ್ಕ್ ಮಲ್ತಿ ಇಂಚ ಪ್ಲಾಸ್ಟಿಕ್ನ ಸುತ್ತ ತಿರ್ಗಾದು ನಾವು ಒಂದನ್ನು ಲಾಟದ್ಗೆ ತೊಂದ ಒಂಜಿ ವೇಳೆ ಎರೆಗೆ ಇಂಚ ಮಲ್ಪರೆಗೆ ಆಪುಜಿ ಒಂದಿತ್ತೆ ಸರಿಯಾದ ಬರೊಂದಿಚ್ಚಿ ಅಂಡ ಪೂರ ಸೈಡ್ ಲಾಟಿನ ಇಡ್ಬೊಕ್ಕ ಲಾಯ್ಕ್ ಅದು ಗೋಲ್ ಅದು ಬರ್ಪುಂಡವು. ಇಂಚ ಮಲ್ಪರೆ ಎರೆಗೆ ಬಂಗ ಆಪುಂಡು ಅಗುಲು ಆ ಉರುಂಡೆಗೆ ಸರಿ ನಮ್ಮ ಇಂಚ ಚಪಾತಿ ಮಲ್ಪನ ಹಿಟ್ಟು ಪಾಡ್ದು ಮಲ್ಪುವ ಅಂಚನೆ ಪಾಡ್ಲ ಮಲ್ಪೊಲಿ ಅವಳ ಲಾಯ್ಕ್ ಅದು ಉಬ್ಬುದು ಬರ್ಪುಂಡು. ಮಾತ್ರ ಮಸ್ತ್ ತೆಳುವು ಆವಡು ಮಲ್ತಿನ ಇಂಚ ಸೈಡ್ ಲಾಯ್ಕಾದು ದಪ್ಪ ಇಪ್ಪರಲ್ಲಿ ತೆಳುವು ಮಲ್ತು ಮಲ್ಪೋಡು. ಎಂಚನೆ ಕುಡೊಂಜಿಲ ಮಲ್ತು ತೋಜಾವೆ. ಲಾಟನಾಗ ಒಂದು ತೊಟ್ಟೆನು ತಿರ್ಗಾವಡು ಪ್ಲಾಸ್ಟಿಕ್ ಪಾಡ್ದೆ ನಮ್ಮ ತಿರ್ಗಾದ ಲಾಟುಡು. ಜಂಡ ಚಪಾತಿದ ಮನ್ನಿದ್ದೆ ಹಿಟ್ಟು ಪಾಡ್ದಿಲ್ಲ ಲಾಟುಂಡು ಹಾಪುಂಡು ಅವಳ ಲಾಯ್ಕ್ ಬರ್ಪುಂಡು. ಮಾತ್ರ ಲಾಟ್ನ ತೆಳುವು ಅವಡು ದಪ್ಪ ಇಪ್ಪರೆ ಬಲ್ಲಿ ದಪ್ಪ ಇತ್ತಂಡ ಉಬ್ಬುದು ಬರ್ಪುಜಿ. ಇತ್ತನ್ ತವ ಬೆಚ್ಚಾರೆ ದೀತೆ ತವ ಇತ್ತೆ ಬೆಚ್ಚ ಅಂತ ಬೈತಂಡು ಇತ್ತೆ ಒಂದು ತೊಟ್ಟೆಡ್ದು ಪ್ಲಾಸ್ಟಿಕ್ದ ಒಂದು ಎಡ್ದು ಗೆತ್ತದು ಏನು ತವಕ್ಕೆ ಪಾಡುವೆ. ತವಕ್ಕೆ ಪಾಡ್ದಿ ಬೊಕ್ಕ ಇಂಚ ಉಬ್ಬುದು ಬರ್ಪುಣಂದು
ಲಾಯ್ಕ್ ಅದು ಉಬ್ಬುಂಡು ನಿಗುಲ ಟ್ರೈ ಮಲ್ಪ್ಲೆ ಮಸ್ತ್ ಶೋಕ್ ಅಪ್ಪುಂಡು ರುಚಿ ಅಪ್ಪುಂಡು ತಿಂಡ್ರಿಗ್ಲ ಹರಿತ ಇಟ್ಟಿದಾಯ್ನ ಇಟ್ಟಸ್ರದು ನಮ್ಮ ಚಪಾತಿ ಪೂರ ಮಲ್ತು ತಿನ್ಪಿಲ್ಲಕ್ಕನ ಒಂದೆಲ್ಲ ಮಲ್ತು ತಿನ್ನೋಲಿ ಲಾಯ್ಕ್ ಟೇಸ್ಟ್ ಉಂಡು ಬೊಕ್ಕ ಇಜ್ಜನ ಇಂಚ ಕುಂಟುಡು ಒತ್ತುದ್ಲ ಅದೇನೆ ಇಂಚ ಉಬ್ಬುಂಡದಾಗ ಇಂಚ ಮಲ್ತೆಂಡ ಇತ್ತೇನ ರೊಟ್ಟಿ ಪೂರ ರೆಡಿ ಆವೊಂದುಂಡು ಈ ರೊಟ್ಟಿಗೆ ಏನು ಒಂಚಿ ಬಾಜಿ ಮಲ್ಪುವೆ ಬಾಜಿ ಮಲ್ಪುರ ಒಂಚಿ ಕಡಾಯ್ದಿದ್ದು ಅದಕ್ಕೆ ಒಂಚಿ 3-4 ಚಮಚ ಎಣ್ಣೆ ಪಾಡ್ದೆ ಅವು ಎಣ್ಣೆ ಸರಿಯಾದ ಬೆಚ್ಚಾವುಡು ಈ ಎಣ್ಣೆ ಬೆಚ್ಚಾಯ್ನಿಕ್ ಏನು ಒಂಜಿ ಚಮಚ ಜೀರಿಗೆ ಪಾಡುವೆ ಜೀರಿಗೆ ಕಾಯಿ ಬೊಕ್ಕ ಒಂಜಿ ಚಮಚ ಬಡಿಸೊಪ್ಪು ಪಾಡುವೆ ಇತ್ತೆ ಏನು ಒಂಜಿ ತೇಜ್ಪತ್ತ ಇಜ್ಜಿಂದಿರೆ ಅವೇನು ಪಾಡೊಂದುಲ್ಲೆ ಮತ್ತೆ 2 ಕಾಯಿ ಮುಂಚಿ ಇತ್ತೇನು 2 ನೀರುಳ್ಳಿ ಮೀಡಿಯಂ ಸೈಜ್ದ ಉದ್ದ ಉದ್ದ ಕಟ್ ಮಲ್ತಿಗೆ ತಂದೆ ಅವೇನು ಪಾಡುವೆ ಒಂದು 18 ನೀರುಳ್ಳಿ ಫ್ರೈ ಅಂಡಯ್ಯವು ದಾಲ ಮಸ್ತ್ ಫ್ರೈ ಮಲ್ಪೊಡೊಂದಿಜ್ಜಿ ಇಂಚ ಬಟಾಟೆದ ಬಾಜಿ ಮಲ್ತು ತೂಲೆ ಮಸ್ತ್ ಟೇಸ್ಟ್ ಆಪುಂಡು ಅರಿತ ರೊಟ್ಟಿಗೆ ಲೈಕ್ ಅದು ಫ್ರೈ ಆವೊಂದು ಬತ್ತಂಡು ಇದು ಫ್ರೈ ಅಂಡಯ್ಯವು ಇನ್ನು ವಿಡಿಯೋ ಪೂರ ತೂಲೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇತ್ತನ್ನಕ್ಕೆ ಒಂಜಿ ಟೊಮೆಟೊ ಪಾಡುವೆ ಪೂರ ರೆಸಿಪಿಲ ನಿಕುಲು ಟ್ರೈ ಮಲ್ತು ತೂಲೆ ಇತ್ತೆ ಅನ್ನಕ್ಕೆ ಬಟಾಟೆ ಪಾಡೊಂದುಲ್ಲೆ ಬಟಾಟೆನ ಕಟ್ ಮಲ್ತದು ಲುಂಬುದು ಏನು ನೀರ್ಡು ಪಾಡ್ದೀತೆ ಅಂಚದು ಬಟಾಟೆ ಕಪ್ಪಾಪುಜಿ ನಮ್ಮ ಇಂಚೆನ ಲುಂಬುದು ಎಂಡ ಬಟಾಟೆ ಕಪ್ಪಾಪುಂಡು ನೀರಿಟ್ಟು ಪಾಡ್ದಿವೋಡು ಒಂದೇನು ಮನೆಗೆ ಪೂರ ಪಾಡುವೆ ಏನು ಬಟಾಟೆ ಬೇಯ್ಪಾದಿಗೆ ತೊಂದುಜಿ ಬಜ್ಜಿಯೇ ಇತ್ತೆ ನೆಟ್ಟೆ ಬೇಯ್ಪ ಒಂದುಲ್ಲೆ ನಮ್ಮ ಏಪಲ ಬಟಾಟೆದ ಬಾಜಿ ಮಲ್ಪನ ಬೇಯ್ಪಾದಿಗೆ ತೊಂದು ಅಂಚೆಗೆ ತೊಂದುಜಿ ಮತ್ತೆ ಮಂಜೋಲ್ ಪಾಡಿ ಒಂದು 2 ಚಮಚ ಸರಿ ಮಿಕ್ಸ್ ಮಲ್ಪುಗ ಒಂದು ಸರಿಯಾದ ಮಿಕ್ಸ್ ಆತಂಡು ನೆಕ್ ಬೇಯ್ಯರೆದಕ್ಕ ಒಂಜಿ ಅರ್ಧ ಲೋಟದಾತಿತ್ತೆ ನೆಕ್ ನೀರು ಪಾಡೋಡು ಸರಿಯಾದಿತ್ತೆ ಬೇಯ್ಯಡು ಉಪ್ಪು ಪಾಡ್ಗ ರುಚಿಗೆ ಬೋಡೈನದು ತನ್ನ ಬಾಯ್ದಿದ್ದು ಒಂದು 5 ನಿಮಿಷ ಬೇಯ್ಪವೆ ಬಟಾಟೆ ಬೇಗ ಅದು ಬೇಯ್ಪುಂಡು ಒಂದು 5 ನಿಮಿಷ ಇಡ್ಬೇಕ ಬೇಯ್ದುಂಡದಕ್ಕ ಸರಿಯಾದ ಬೇಯ್ದುಂಡು ಇತ್ತನ್ನಕ್ಕೆ ಅರ್ಧ ಚಮಚ ಜೀರಿಗೆ ಪಾಡುವೆ ಜೀರಿಗೆದ ಪುಡಿ ಇಡೀ ಜೀರಿಗೆ ಕಡೆ ಒಗ್ಗರಣೆಗೆ ಪಾಡ್ದೆ ಜೀರಿಗೆದ ಪುಡಿ ಪಾಡ್ನಿ ಕೊತ್ತಂಬರಿದ ಪುಡಿ ಅರ್ಧ ಚಮಚ ಇತ್ತೇನು ಅರ್ಧ ಚಮಚದಾತು ಗರಂ ಮಸಾಲೆ ಪಾಡೋದು ಇಂಚ ನಿಗುಲ್ಲ ಬಾಜಿ ಮಲ್ಪಲೆ ಮಸ್ತ್ ಟೇಸ್ಟ್ ಆಪುಂಡು
ಒಂದು ಚಪಾತಿಗ್ಲ ಹಾಪುಂಡು ತಿನ್ರೆ ಪೂರಿಗ್ಲ ಹಾಪುಂಡು ನೆಕ್ಕು ಕೊತ್ತಂಬರಿ ಸೊಪ್ಪಾಡುವೆ ಸರಿ ಅದು ಮಿಕ್ಸ್ ಮಲ್ಪುಗ ಎಣ್ಣೆ ಬಾಜಿ ರೆಡಿ ಆಗಿ ಬರ್ತುಂಡು ಎಣ್ಣೆ ಬಾಜಿ ರೆಡಿ ಆತುಂಡು ನಿಕುಲ್ಲ ಟ್ರೈ ಮಲ್ಪಲೆ ಒಂದು ಎಂಚಾತನ್ ಬಂದ ಕಮೆಂಟ್ ಮಲ್ಪಲೆ ಅರಿತ ರೊಟ್ಟಿ ದತ್ತಗ ಬಟಾಟೆದ ಬಾಜಿ ಇಂಚಾತನ್ ತೋಜಾವೆ ರೊಟ್ಟಿ ಮಸ್ತ್ ಸಾಫ್ಟ್ ಆತಂಡು ನಿಗರೆ ಕಟ್ ಮಾಡಿ ತೋಜಾ ಒಂದಿಲ್ಲೆ ಮಸ್ತ್ ಸಾಫ್ಟ್ ಉಂಡು ಒಂದು ಬಾಜಿ ತೊಟ್ಟು ಮಸ್ತ್ ಟೇಸ್ಟ್ ಹಾಕೊಂಡು ನಿಗುಲ್ಲ ಟ್ರೈ ಮಲ್ಪಲೆ ಓಕೆ ಬಾಯ್.